ನಮಸ್ಕಾರ ಮಾತಿರಲ್ಲ, ವೆಲ್ಕಮ್ ಬ್ಯಾಕ್ ಎಂಚೆಲ್ಲರು ಮಾತಿರಲ್ಲ. ಯಾನ್ ವ್ಲಾಗ್ ನೀನು ಬೈಯಲ್ಲಿ ಸ್ಟಾರ್ಟ್ ಮಾಡೋದಿಲ್ಲ. ಇನ್ನು ನಮ್ಮ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಪಿದೈ ಬೈದ ಶನಿವಾರ ಬೈಯಾಗ ಶನಿವಾರ ಇಂಚನೆ ಎಲ್ಲ ಕೈತಲ್ಲ ಒಂಜಿ ಮದಿನ ಮಾಲ್ ಪಂದುಂಡು ಅಡಿಗೆ ಬೈದ ಅಲ್ಪ ಇಂಚನೆ ಒಂಜಿ ವಿಂಡೋ ಒಂಚ ಶಾಪಿಂಗ್ಲ ಅಪ್ಪ ಒಂಚು ತರಕಾರಿ ಪೂರ ಇಲ್ಲಾಗ ಆಡೈತೆ ನಂಚ ಆಯ್ ಪೊಕ್ಕ ಅಲ್ಪ ಒಂಜಿ ಫನ್ ಸಿಟಿ ಪಂದುಂಡು ಜೋಕ್ಲಿ ಗೊಬ್ಬರ ಪೂರ ಅಂಚ ರಿತ್ಯಾಗ್ಲ ಗೊಬ್ಬರ ಹಾಕೊಂಡು ಪಂದು ಇಡೀಗ ಅದೊಂದು ಬೈದ. ಲಾಸ್ಟ್ ಟೈಮ್ಲ ಬತ್ತಿತ್ತ ಬತ್ತಿ ಬರೋದು ಉಪ್ಪು ನಮ್ಮ ಲಾಸ್ಟ್ ಟೈಮ್ಲ ಅಲ್ಲಿಗೆ ಬತ್ತಿದ್ದು ಖುಷಿ ಆಗ್ತದೆ ಅವ್ರು ಟ್ರೈನ್ ಪೂರ ಉಂಡು ಗೊಬ್ಬರ ಪೂರ. ನಾ ವಾಯ್ಸ್ಗೆ ಮಸ್ತ್ ಸಾರಿ ಪಂಡ ಯಾನ್ ಲಾಸ್ಟ್ ಟೈಮ್ ವ್ಲಾಗ್ ಮನ್ಪುನಾಗ ಪಾತಿರ್ನಾಗ ಯಾನ್ಕ್ ಮೈಕ್ ಆನ್ ದೇ ನೆಕ್ತಿಜಿ ಅಂಚಂದಾದ ಪಾತಿರ್ದೆ ವ್ಲಾಗ್ ಟೈಮ್ಡು ಅವು ಪೂರ ಡಿಲೀಟ್ ಆಗ್ತದೆ. ಇತ್ತ ಐಕೆ ನೆಕ್ಸಸ್ ಒಂದು ಎಕ್ಸ್ಟರ್ನಲ್ ವಾಯ್ಸ್ ಕೊಡೋಡು ಆಗ್ತದೆ ನಿಂಗೆ ಅಂಚಕ ಒಂದಿಲ್ಲ ಅಂಚನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋಗ ನಮ್ಮ ಒಂದು ಪರ್ಫ್ಯೂಮ್ ಸೆಂಟರ್ ಉಂಡು, ಸ್ವಿಸ್ ಪರ್ಫ್ಯೂಮ್ಸ್ ಬಂದ ಪಕ್ಕ ಕ್ಯಾರಿಫೋರ್ ಉಂಡು. ಅಂಚೆ ಕ್ಯಾರಿಫೋರ್ ಪೋದಿಲ್ಲ, ನಮ್ಮ ಊರುಲ್ಲ ಉಂಡು ಕ್ಯಾರಿಫೋರ್ ಸೆಂಟರ್ಡ್. ಬೊಕ್ಕ ನಾಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ ಪನ್ಪನೊಂದಿಲ್ಲ ಅಂಚೆ ಪನೊಂದು ಇಂಥ ಬ್ಲಾಗ್ ನಾವು ಸ್ಟಾರ್ಟ್ ಮಾಡ್ಬೋಗ. ಇತ್ತ ದಿವಾಲಿ ಬಂದುಂಡು ಅಂಚ ಮುಲ್ಪ ಆಫರ್ ಆಲ್ಮೋಸ್ಟ್ ಪಾರ್ದೇರು ಈ ಮದಿನ ಪೂರ ಐಟ್ ಪೂರ ಆತ್ ಆಫರ್ ಉಪ್ಪುಜಿ ಪನ್ಪುನಾತ್ ಆಫರ್ ಉಪ್ಪುಜಿ ಮಾತ್ರ ಈ ನಮ್ಮ ಊರ್ದ ಹೈಪರ್ ಮಾರ್ಕೆಟ್ ಮಾಲ್ ಪೂರ ಉಪ್ಪುಡ ತೆಪ್ಪಿನ ಲೂಲು ಬೊಕ ತಲಾಲ್ ಅವು ನಮ್ಮ ಊರ್ದ. ಸೊ ಅಲ್ಪ ಮಸ್ತ್ ಪಾರ್ದುಪ್ಪೇರು. ಸೊ ಇನಿ ಎಂಕ್ ಅಡಿಗೆ ಪೋಯ್ ಒಂದು ಜಾಗೆಗೆ. ಸೊ ಅಡಿಗೆ ಪೋನಾಗ ಯಾನ್ ತೂಪಾವೆ ಆಫರ್ ಪೂರ ಎಂಚುಂಡು ಬಂದು ಅವು ವ್ಲಾಗ್ ಚೂರು ಲೇಟ್ ಬರು ಮತ್ತು ಒಂದು ವ್ಲಾಗ್ ಇನ್ನೇ ಬರೋದುಂಡು. ಸೊ ಅವು ಮತ್ತು ವ್ಲಾಗ್ ಚೂರು ಲೇಟ್ ಬರ್ಬಿಡು ಮೊನ್ನೆ ಭಾರಿ ಖುಷಿ ಇದೆ ಹರ್ಮನ್ ಮಸ್ತ್ ಖುಷಿ ಒಳಗೆ ಹೋಗಿ ಶಾಪಿಂಗ್ ಮನ್ಪಲ್ಲ ನಮ್ಮ ಎಲ್ಲ ಮಾಮಿನ ಒಂದೊಂದು ಐಟಮ್ ತೊಗೊಂಡಿಲ್ಲ. ಅವು ಬಾಲ್ಯ ನೀಕುಲು ಟಾಯ್ಲೆಟ್ ಕುಲ್ಲವಾ ಎಂಕ್ಲೆ ಎಕ್ಸುಲ ಪಾಪುಂಡು ಬಂದು ಮಾತ್ರ ಆಲ್ವಾರ್ ಜೋರ್ಲಲು ಅಲ್ಲಿ ಚಪ್ಪೊಡಿ ಬಂದು ಆಟ ಆಟ ಉಂತಾರೆ ಚಪ್ಪಂದು ಜತ್ತಿ ಬೊಕ್ಕ ಅಲ್ಲಿ ಒಂದು ಐಟಮ್ ತೆತ್ತು ಟಾಯ್ಲೆಟ್ ಪಾಡೋಲೆ ಅತಿ ಅಲ್ಲಿ ದಾದಪ್ಪು ಗೊತ್ತು ಐಟಮ್ ಮಾತ್ರ ಒಂದೊಂದು ಐಟಮ್ ಅಲ್ಲಿಗೆ ಇಷ್ಟ ಅಂಡ ಕಲರ್ ಇಷ್ಟ ತೆತ್ತು ಟಾಯ್ಲೆಟ್ ಪಾಡುವಲು ಬೊಕ್ಕ ನಮ್ಮ ಲಾಸ್ಟ್ ಪೇ ಮಂತ್ ಅಲ್ಪ ಬೊರ್ಚಿ ಬಂದು ಬಿಡ್ತು ಬೊಪ್ಪ ಬೊಕ್ಕ ನಮ್ಮ ಫ್ರೂಟ್ ಸೆಕ್ಷನ್ ಬರ್ತಾ ಫ್ರೂಟ್ ಸೆಕ್ಷನ್ಗೆಲ್ಲ ಶಾಪಿಂಗ್ ಬಂತು. ಸೊ ಕೆಲವು ಐಟಮ್ಗೆ ತೋರಿಯ ಫ್ರೂಟ್ಸ್ ಪೂರ ಒಂದು ವಾಟರ್ ಮೆಲನ್ ತುಲೆ ಎತ್ತು ಒಂಜಿ ನೇಲಿ ಉಂಡತೆ ಒಂದು ಪೂರ ಪ್ಯೂರ್ ಹನಿ ಒಂದು ಒಂಟೆ ತೋದು ಮಸ್ತ್ ಖುಷಿ ಅನ್ನ ನಮಕ್ ರಿತ್ತೆಗ್ಲ ಮಸ್ತ್ ಇಷ್ಟ ಅಂಡಿ ಒಂಟೆ ಒಂದು ರಿತ್ತೆ ಎಲ್ಲಿಯ ಪುರ್ಕಟ್ ಬಾಲೆಗೆ ಅಲ್ಲಿಗೆ ಮಸ್ತ್ ಇಷ್ಟ ಈ ಜೋಕ್ಲಿ ಎಲ್ಲಿ ಜೋಕ್ಲಿ ಪಂಡ ಅಂಚ ಇತ್ತೆ ಅಲ್ಲ ಅಂಚೆ ಆ್ಯಕ್ಟಿಂಗ್ ಮಂತೊಲ್ಲ ಅಲ್ಲ ಪುರ್ಕಟ್ಲಾಕ ಅಂಚ ತೊಗೊಂದಲ್ಗೆ ಎಲ್ಲ ತುಯರ್ಲ ಉಂಡು ಪಿರ ಉಳ್ಳ್ಯನ ಇಜ್ಜ ಅಂತಿರ ಬೊಕ್ಕ ಒಂದೊಂದು ಆರೆಂಜ್ ತುಲೆ ಮಸ್ತ್ ಶೋಕ್ ಉಂಡು ತಿಯರೆ ಅವು ಗೆಲ್ಲಡೆ ಬೈದನು ಆತ ಎಕ್ಸ್ಪೆನ್ಸ್ಲ ಉಂಡು 10 ದಿರಮ್ ಅದು ಮಸ್ತ್ ಶೋಕ್ ಆಪುಂಡು ತಿಯರೆ. ಬೊಕ ಉಂತುಲೆ ಬೇಬಿ ಕ್ಯಾರೆಟ್ಸ್ ಎಡ್ಡೆಲ್ಲ ಕ್ಯಾರೆಟ್ ಒಂದು ಮಸ್ತ್ ಎಡ್ಡೆ ಆಪುಂಡು ಸಾಂಬಾರ್ಗ್ ಪೂರ ಟೇಸ್ಟ್ಲ ಉಂಡು ಬೊಕ ಮಸ್ತ್ ಎಡ್ಡೆಲ್ಲ ಆಪುಂಡು ಎಲ್ಲಿ ಮೂರ್ದು ಪಾಡರೆ ಬೊಕ ಮುಲ್ಪ ಇತ್ತೆ ನಮ್ಮ ಬ್ಯಾಚುಲರ್ಸ್ ಎಲ್ಲ ಇರ್ತಾರೆ ಅಂಡ ಇಜ್ಜಿಂದ ಬೇಲೆ ಪೋಪುರ ಬತ್ ಸಾಕು ಆಪುಂಡು ಉಪ್ಪುನಾಡ
ರೆಡಿ ಕಟ್ ಮಂದಿತ್ತಿನ ತರಕಾರಿ ಫ್ರೂಟ್ಸ್ ಪೂರ ಉಂಡು ಮುಲ್ಪ ತುರಿದಿನ ಕ್ಯಾರೆಟ್ ಬೊಕ್ಕ ದಾಳಿಂಬೆದ ಚೋಲ್ ದಿತ್ತಿನಿ ಅಯ್ ಬೊಕ್ಕ ಕ್ಯಾಬೇಜ್ ಬೊಕ್ಕ ಒಂದು ತಾರಾಯಿ ಒಂದು ಲಾಸ್ಟ್ ಟೈಮ್ ಪಂತೇನ ಅಯ್ ಬೊಕ್ಕ ತೊಪ್ಪು ಅಯ್ ಬೊಕ್ಕ ಬೆಳ್ಳುಳ್ಳಿಲ ಉಂಡು ಬೆಳ್ಳುಳ್ಳಿ ಚೋಲ್ ದಿನ ಉಂಡು ಸಣ್ಣ 3 ದಿನ ಉಂಡು ಬೊಕ್ಕ ಒಂದು ಚೀಸ್ ಬೇತೆ ಬೇತೆ ನಮ್ಮೆ ಚೀಸ್ ಉಂಡು ಮುಲ್ಪ ನೃತ್ಯ ತೂಪ ಉಂಡ್ಲಲ್ಲ ಕ್ಯಾಮಲ್ ತುಲೆಮ ಅಂದ್ ಪೂರ ಕ್ಯಾಪ್ಚರ್ ಆಗ್ತಾರೆ ವಾಯ್ಸ್ ಪೂರ ಪೋತುಂಡು ಬೊಕ್ಕ ತಿತ್ತದ ಪೂರ ಗ್ರಾಸರಿ ಶಾಪಿಂಗ್ ಪೂರ ಅಂಡ್ ಬೊಕ್ಕ ರೀತಿಯನ್ನ ಫೇವ್ರೆಟ್ ಪ್ಲೇಸ್ ಬತ್ತ ಫನ್ ಸಿಟಿ ಅಲ್ಲಿ ಎಕ್ಸೈಟ್ಮೆಂಟ್ ತುಲೆ ಅಲ್ಲಿಗೆ ತುಳಗನೆ ಖುಷಿ ಆಗ್ಬಿಡು ಬಲಿ ಕುಂತುಲೆ ಅಲ್ಲ ಮಸ್ತ್ ಎಡ್ಡೆ ಜಾಗ ದುಬಾರಿ ಇತ್ತನಾಲೆ ಎಲ್ಲ ಎಡೆ ಬಲೆ ಮಸ್ತ್ ಎಡ್ಡೆ ಅಪ್ಪನು ಜೋಕ್ಲೇಗ್ ಪೂರ ಗೊಬ್ಬಾಯರ ಪೂರ ಬೊಕ ಮುಲ್ಪ ಒಂಜಿ ತಾ ಡ್ರಾಪ್ ಆಯ್ತು ಪಂಡ ಮಸ್ತ್ ಪ್ಲೇ ಐಟಮ್ಸ್ ಪೂರ 3 ವರ್ಷದ ಮಿತ್ ಜೋಕ್ಲೇಗ್ ಪಂಡ 100 ಸೆಂಟಿಮೀಟರ್ ಮಿತ್ತಿತ್ತಿನ ಜೋಕ್ಲೇಗ್ ಉಪ್ಪುನು ಅವು ಸ್ವಿಂಗ್ ಅದು ಉಪ್ಪರ್ ಪಂಡ ರೊಟೇಟಿಂಗ್ ಸ್ವಿಂಗ್ ಬೊಕ ಪ್ಲೇನ್ ಪೂರ ಉಂಡು ಅವು ಸೊ ಈ ಎಲೆ ಜೋಕ್ಲೇಗ್ ಪುಚ್ಚರು ಎಲ್ಲಿಲ್ಲ ಈ ಆರ್ಟ್ಸ್ ತಿರ್ಕೊನು ಅವು ಪೂರ ಮತ್ತು ಮೊಕ್ಲೆ ಒಲಿ ಪೂರ ಅವು ಪೂರ ಇಷ್ಟ ಆಪುನು ಮತ್ತು ಒಂಜಿ ಎಡ್ಡೆ ಉಪ್ಪು ಪಂಡ ಟ್ರೈನ್ ಮಸ್ತ್ ಶೋಕ್ ಉಪ್ಪುಂಡು ಅವು ಟೂಪ ವೀಡಿಯೋನು ಮೂಲ್ ಫಸ್ಟ್ ಹೆಲಿಕಾಪ್ಟರ್ ಎಡ್ಡೆ ಪೋಯರೆ ಮಾತ್ರ ಅವು ಎಲ್ಲ ರಿಚ್ ಪಂಡಿರು ಅವಾಗ ಟ್ರೈನ್ ಪುಲ್ಲಾಂಡು ಮಸ್ತ್ ಖುಷಿ ಟ್ರೈನ್ ಪುಲ್ ಪಂಡ ಬೊಕ್ಕ ಗುಡ್ ಗರ್ಲ್ ಲಕ ಟ್ರೈನ್ ದ ರೈಡ್ ಆಗಿ ಬೊಕ್ಕ ಆಲ್ ಜತ್ತಲು ಆನ್ ಜಪ್ಪು ಕಪನ್ ಪನ್ನಾಗ ಆಲೆ ದೆಪ್ಪೆ ಟ್ರೈ ಮಂತಲ್ಲ ಜಪ್ಪರೆ ಬೊಕ್ಕ ಆಲ ಆಂಟಿಗ್ ಥ್ಯಾಂಕ್ ಯು ಬಾಯ್ ಪಂದು ಪಿದಾಡಿ ಅಲ್ತುದು ಬೊಕ್ಕ ಬಾಕಿ ಜಾಯಿ ಟಾಯ್ಸ್ ಕುಲ್ಲಾಯ ಇಂದುಕೊ ಜೋಕ್ಲೆಗ್ ಫ್ರೆಂಡ್ಲಿ ಆಯ್ತನ ಟಾಯ್ಸೆ ದಾಲ ರಿಸ್ಕ್ ದಾಲೆಜ್ಜಿ ಬೊಕ್ಕ ಚೂರು ಇಂಚಿ ಬತ್ತ ಅಲ್ಪ ನಮಕ್ ಪೂರ ಗೊಬ್ಬುನ ಪೂರ ಕೆಲವು ಗೇಮ್ಸ್ ಐಟಮ್ಸ್ ಇತ್ತಂಡು ಸೊ ಅಂಚ ಚೂರು ಗೊಬ್ಬಿಯ ನಮಲ ಅಂಚ ಫನ್ ಸಿಟಿ ಗೋಪುತ ಆಯ್ಬೇಕನ್ನಮ ತಿತ್ತು ಪಾನ್ ಎಮರೇಟ್ಸ್ ಪಂದೊಂಜಿ ಫರ್ನಿಚರ್ದ ಅಂಗಡಿ ಉಂಡು ನಮ್ಮ ಇಲ್ಲಾಗ ಕೆಲವು ಐಟಮ್ಸ್ ಅಲ್ತೊಟ್ಟಿ ಕಂತಿನಿ ಮಸ್ತ್ ಎಡೆಟ್ಟು ಪುಡು ಐಟಮ್ಸ್ ಬೇತೆ ಬೇತೆ ವೆರೈಟಿ ಐಟಮ್ಸ್ ಪುಡು ಮತ್ತು ಒಂಜಿ ದಾದ ಪಂಡ ಅವು ಮಸ್ತ್ ವರ್ಷ ದಿಯರ ಆಪುಜಿ ಅವ್ರು ಮಸ್ತ್ ಟೊಲ್ಲು ಐಟಮ್ ಪೂರ ಖಾಲಿ ಮುಲ್ಪ ಇತ್ತಿನ ಮುಲ್ಪ ಒಂಚೂರು ಒಂಜಿ ವರ್ಷ 2 ವರ್ಷ 3 ವರ್ಷ ಬರ್ಪುಲ್ಲ ಆಯ್ಕಡೆ ಬತ್ರ ವೆರೈಟಿ ಮಾತ ಪನ್ಪುನಾಡ ಭಾರಿ ಶೋಕ್ ಉಂಡು ಮಸ್ತ್ ಶೋ ಖುಷಿ ಆಪುಂಡು ತುಯರ್ನಿ ಕುಂತರ ಖುಷಿ ಆಪುಂಡು ಇಂಕಲ್ಲ ಇಲ್ಲಾಗಲ ಮಸ್ತ್ ಐಟಮ್ ಮುಲ್ತುಡೆ ಕದ್ದಿ ಟಿವಿ ಕೇಸ್ ಬೊಕ ಬೆಡ್ ಪೂರ ಇಡ್ಲೆ ತೂವೊಲಿ ಮುಲ್ಪ ತೂನಗನೆ ಖುಷಿ ಆಪುಂಡು ಕಲರ್ ಬೊಕ ಟೆಕ್ಸ್ಚರ್ ಪೂರ ಭಾರಿ ಶೋಕ್ ಉಂಡು
ಇಂಕರ ಶಾಪಿಂಗ್ ಒಂದೇ ಉಂಡು ಮುಲ್ಪರ್ದು ತೂಡು ಚೂರು ಟೈಮ್ ಪೋಯ್ಬೇಕು ಮುಂಚೆ ಕೆಲವು ಐಟಮ್ಸ್ ಕಾಣೋಣ ಇಲ್ಲ ಬಂದುಂಡು ಇಂಚ ಪೂರ ಐಟಮ್ ಮಸ್ತ್ ಇಷ್ಟ ಗೋಳ ತಿಕ್ಕಾರೆ ಪೂರ ಬೊಕ ಇಲ್ಲ ಒಂಜಿ ಗಡಿಯಾರ ಆದಿತ್ತುಡು ಸೊ ಅಂಚೆ ತೂಂದುಲ್ಲ ಪೋವನ ಶೋಕದ ಗಡಿಯಾರ ಉಂಡ ಬಂದು ಬೊಕ ಈಗ ಕಂಪನಿ ಒಂಜಿ ಬ್ರ್ಯಾಂಡೆಡ್ ಬೋಡಿತ್ತುನಿಗೆ ಅಂಚ ಪರ್ಚೇಸ್ ಮಂದುಜ ಬೊಕ ಒಂದು ಪೂರ ಆರ್ಟಿಫಿಷಿಯಲ್ ಪ್ಲಾಂಟ್ಸ್ ಬಾರಿ ಶೋಕಿತ್ತು ಡೌಲ ಈ ಆರ್ಟಿಫಿಷಿಯಲ್ ಲೆಮನ್ ಟ್ರೀ ಬೊಕ್ಕ ಪೂತ ಪೂರ ಮಸ್ತ್ ಮಸ್ತ್ ಶೋಕ್ ಪ್ಲಾಂಟ್ಸ್ ಪೂರ ಇತ್ತು ಇಲ್ಲ ಉಲ್ಲ ದಿಯರೆ ಮಸ್ತ್ ಖುಷಿ ಆವಂತ ತೂನಗನೆ ವೈಟ್ ಕಲರ್ದ ಪೂತ ಗಿಡ ಮಸ್ತ್ ಇಷ್ಟ ಅಂಡ್ ಒಂದುಲೆ ಲೆಮನ್ ಆರ್ಟಿಫಿಷಿಯಲ್ ಲೆಮನ್ ಅಂಚ ಪೂರ ಐಟಮ್ ತೂಂದಿತ್ತ ಡೈನಿಂಗ್ ಟೇಬಲ್ ಆರ್ ಉಂಡು ಫ್ಯೂಚರ್ಡ್ ಸೊ ಅವಳ ತೂಂದಿತ್ತ ಅಂಚ ತೂವೊಂದು ಬೊಕ ಚೂರು ಪಿದೆ ತಿನಿ ಬೊಕ್ಕ ಇಲ್ಲ ಪಿದಡಿಯ ಬೊಕ್ಕ ಅಂಚ ಇಂಥ ವ್ಲಾಗ್ನ ಇಡೀ ಹೆಣ್ಣು ಅಂತಂದುಲ್ಲೆ എനിക്ക് ഇഷ്ടം ആದ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಕಾಮೆಂಟ್ ಮಾಡಲಿ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಬಾಯ್ ಟೇಕ್ ಕೇರ್